ಹಲೋ ನಮಸ್ಕಾರ. ನಮ್ಮ ಲೈಫ್ ಆಫ್ TuluVas ಚಾನೆಲ್ಗೆ ಮಾತರಿಗೆಲ್ಲ ಸ್ವಾಗತ. ಯಾನ್ ಶಾಪಿಂಗ್ ಹೋದಿದ್ದತೆ ಆ ದಿನ ತಾನಿ ಯಾನ್ ದಾದ ಮಾತ ಶಾಪ್ ಮಂತ ಪನ್ಪುನೇನು ಇನ್ನು ಈ ವಿಡಿಯೋದ ಮುಖಾಂತರ ನಿಗ್ಲಿಗೆ ತೆರಿಪ ಒಂದಿಲ್ಲ. ನಮ್ಮ ಸಬ್ಸ್ಕ್ರೈಬರ್ ಆಯ್ನ ನಮಿತಾ ಶೆಟ್ಟಿ ಬೇರು ಯಾನ್ ಲಾಸ್ಟ್ ಟೈಮ್ ಮಲ್ಲೇಶ್ವರಂಗೆ ಶಾಪಿಂಗ್ ಹೋದಿದ್ದೆ. ಅಪ್ಪಗಾರ್ ಕಮೆಂಟ್ ಪಾರ್ದಿತ್ತೇರು ದಾದ ಮಾತ ಶಾಪಿಂಗ್ ಮಂತದ ಕನದರ್ ಬಂದು ವಿಡಿಯೋ ಮಂತಲೆ ಬಂದು ಬಟ್ ಗಾಯ್ ಜೋ ವಿಡಿಯೋ ಮಂತಾರೆ ಅಂಚಾದ ಯಾನ್ ರೀಸೆಂಟ್ ಆದ ಪೋಯಿನ ಶಾಪಿಂಗ್ ದಾನಿ ಯಾನ್ ದಾದ ಮಾತ ಕನತೆ ಬಂದು ಇನಿ ಅವೇನ್ ಯಾನ್ ವ್ಲಾಗ್ ಮಂತೊಂದುಲ್ಲ. ಸೊ ನಿಖಿಲ್ ತೂಲೆ ಕಡೆ ಮುಟ್ಟೆ ವಿಡಿಯೋ ತೂಲೆ ಯಾನ್ ಮಸ್ತ್ ಶಾಪ್ ಮಂದೀಜಿ ಕೆಲವು ಐಟಮ್ಸ್ ಮಾತ್ರ ಶಾಪಿಂಗ್ ಮಂತದೆ ಅಂಚಾದ ವಿಡಿಯೋ ಎಲ್ಲ ಸ್ಕಿಪ್ ಮಾಡ್ಬೋಚಿ ಕಡೆ ಮುಟ್ಟೆ ತೂಲೆ ಪನೊಂದು ಇನ್ನಿತ ವಿಡಿಯೋ ಯಾನ್ ಸ್ಟಾರ್ಟ್ ಮಂತೊಂದುಲ್ಲ. ಯಾನ್ ಕನದಿನ ಐಟಮ್ನ ಯಾನ್ಲ ಓಪನ್ ಮಂತೀಜಿ ಅಂಚಾದ ನಿಕ್ಲ ಎದುರೆ ಯಾನ್ ಐಟಮ್ಸ್ ಓಪನ್ ಮಂತಿದ್ದು ನಿಕ್ಲೆಗೆ ಯಾನ್ ರಿವ್ಯೂ ಕೊಡ್ಪೆ. ಫಸ್ಟ್ ಯಾನ್ ಲೆಗಿನ್ಸ್ ಕಂತದೆ. ಸೊ ಒಂದೇನು ಓಪನ್ ಮಂತೋದಿಲ್ಲ. ಲೆಗಿನ್ಸ್ ಬಂದ ಇಂಚಿನ ಸ್ಟ್ರೆಚಬಲ್ ಇದೆ ಲೆಗಿನ್ಸ್ ಸ್ಟ್ರೆಚಬಲ್ ಉಂಡು. ಮೆಟೀರಿಯಲ್ ಶೋಕ್ ಉಂಡು, ದಪ್ಪ ಉಂಡು, ತೆಳು ಇಜ್ಜಿ ಮೆಟೀರಿಯಲ್ ಅಂಚ ಇಂದಕ್ಕೆ ಏತ್ ಪಂಡ ಏತ್ ಗೊತ್ತುಂಡದೆ ಏತ್ 250 300 ರಾಂಗ್, ಇಟ್ಸ್ 150. ಕಾರ್ತಿ ಸೋತನ್ ಎನ್ನ ವಿಡಿಯೋದ ಪಿರಾವುಲ್ಲಲ್ಲ ಇಂದಕ್ಕೆ 150 ಏತುಕೊಂಡೆಲ್ಲ ದಾನಲ್ ಕಂದಿರನೆ ಪಾಡ್ದಿಜೆ ನನ್ನಲ್ಲ ಅವ್ರು ಬೊಲ್ದುಲ ಕಂದಿರ ಕಪ್ಪುಲ ಕನದೆ ಆ ಬ್ಯಾಕ್ ಗ್ರೌಂಡ್ ಮ್ಯೂಸಿಕ್ ಮಾತಾಡಿಕ್ಲ ಅವಾಯ್ಡ್ ಮಾಡ್ಲೆ ಬೊಲ್ದುಲ ಕಂದಿರ ಕಪ್ಪುಲ ಕಂದಿರ ಅವ್ರಿತ್ತ ಮಾಮ ತುಂಡ ಗೊಬ್ಬೆ ಪೌಡರ್ ಇದು ಈ ಕಂತು ಉಲಯ ರಾಶಿ ಪಾಡು ಮಾಮ ಸತ್ಯ ಈ ರಿಜ್ಜರನ್ನ ಮೂಲಲ್ಲಿ ಬೆದೆ ಕನ್ನೊಂದುಲ್ಲರಿತ್ತೆ. ಆ ಬ್ಯಾಕ್ ಗ್ರೌಂಡ್ ಮ್ಯೂಸಿಕ್ ಲಾಸ್ಟ್ ಟೈಮ್ ಬ್ಯಾಕ್ ಗ್ರೌಂಡ್ ಮ್ಯೂಸಿಕ್ ಮಾತಾಡಿಕ್ಲ ಅವಾಯ್ಡ್ ಮಾಡ್ಲೆ ಮಲ್ಲೇಶ್ವರದ ಕಂದಿನ ವೈಟಿದ ಉಂಡಿಯೇ ಅಲ್ಲ ಅವಿನ ಓಲ್ ದೀತರಿಂದ ಜಂಗ ಕಣ್ಣಿಗ್ಲ ತೋಜು ಜರ್ನ ಕಬೋರ್ಡ್ ಯಾನ್ ವೈಟ್ ಬೊಕ್ಕ ಬ್ಲಾಕ್ ಕಂತೀನಿ ಒಂಜಿ ಪೀಸ್ಗೆ 150 ಲಕ ಕೊಡ್ತೆ. ಎಂಕದಾದ ಕಂದರ್ತು ನಿಕ್ಕದಾಲೆಜ್ಜಿ ಹೆಂಗ್ ಗೊತ್ತಿತ್ತು ಮಾತು ಯಾನೇ ಪಾಡು. ಸೆಕೆಂಡ್ ಐಟಮ್ ಯಾನ್ ದಾದ ಕನತದ ಬಂಡ ಚಪ್ಪಲ್ ಒಂದು ಎಂಕ ಡೈಲಿ ವೇರ್ಗೆ ಡ್ಯೂಟಿ ಪಾಡ್ರೆ ಡ್ಯೂಟಿ ಪಾಡ್ರಿ ಆ ಪುಂಡಿಗೆ ಪಾಡ್ರೆ ಶೋಕ್ ತೋಜುಡು ಅಂಚ ಒಂದು ಕನತದ ಹೆಂಚುಂಡು ಡ್ಯೂಟಿ ಅತನ ಮದಿಮೆಗ್ ಲಾಪ್ ವಿಚಿತ್ರವಾಗಿಂದು ಡೈಲಿ ವೇರ್ಗೆ ಡ್ಯೂಟಿಗೆ ಮೇರ್ ಕಾಂಡೆ ಬಲಿಪು ನಮ್ಮ ಸರ್ ಗೀತಿ ಬಲಿಪುರಗಿಂದು ಎರಂಡಿ ಎಲ್ಲ ಇಂಚ್ ಪಾಡ್ವೆ ಇಂಕ ಕಂಫರ್ಟೇಬಲ್ ಆಯ್ಜಿಂಡ ಬೊಕ್ಕ ಮದಿಮೆಗ್ ಪಾಡ್ವೆ ಬಂದಾಗ ರೆಡ್ ಧೂಳು ಬರ್ತದೆ ತೆಂದು ಡೈಲಿಗೆ ಓಕೆ ಶೋಕ್ ಉಂಟಾ ಕಲರ್ ಶೋಪ್ ಅದ ಒಂದೆಟ್ಟು ಆರೆಂಜ್ ಇತ್ತು ಒಂಥರ ಪೀಚ್ ಕಲರ್ ಇಂಕ ಅವನ ರಕ್ಕಾಂಡು ಈರ್ ಬನ್ನಿ ಅಂತಂದು ಇರ್ನದು ಈ 200 250 ಎನ್ನಲ್ಲ 300 देखो 400 ಕೊರಿಯಾ ಯಾನ ಒಂದು ಪಂಡ ಕಂಪನಿ ಚಪ್ಪಲ್ ಕಂಪನಿ ಬಟ್ ಇದು ಲೆದರ್ ಕಂಪನಿ ಚಪ್ಪಲ್ ಬೊಕ್ಕ ಪನ್ನಗ ಏತು ಗೊತ್ತುಂಡೆ ಪಂಡಿರು 700 ಪಂಡಿರು ಅರೇಂಜ್ ಲಾಸ್ಟ್ 400 ಬರ್ತದೆ ಬರ್ತಾ. ಓಕೆ ಒಂದು ಸೆಕೆಂಡ್ ಐಟಮ್ ಆ್ಯಂಡ್ ಥರ್ಡ್ ಐಟಮ್ ನಮ್ಮ ಪೊಣ್ಣುಲೆನ ಫೇವ್ರೇಟ್ ಕುರ್ತಾ. ಕುರ್ತಾ ಮೂಜಿ ಕನ್ನದ ಪಿಂಕ್ ಪೀಚ್ ಬೊಕೊಂಜಿ ಬ್ಲ್ಯಾಕ್ ಫಸ್ಟ್ಗೆ ಪಿಂಕ್ ದೆಟ್ ತುಲೆ ಇಂಚ ವರ್ಕ್ ಬೈದು ದೆಕ್ 250 ಮೆಟೀರಿಯಲ್ ಎಡ್ ಉಂಡು ಇಂಚ ಡಿಸೈನ್ಸ್ ಮಾತಾಡು ನೆಟ್ಟೆ 250. ಯಾನ್ ಫಸ್ಟ್ಗೆ ಬಂದ ಮೂಜಿ ಕುರ್ತಲ 250 ರುಪೀಸ್ ಮೈಲ್ಡ್ ಕಲರ್ ವಿಜಿಗೂ ಮಸ್ತ್ ಫೇವ್ರೇಟ್ ಸಿ ವಿಜಿ ನೈಸಾ ಇದಕ್ಕೆಲ್ಲ 250 ಇದೆಟ್ಲ ನೆಂಚ ಕೈಟ್ ಮತ್ತು ಡಿಸೈನ್ ಉಂಡು ಕ್ಯಾಮರಾ ಓಡೋಡು ತೂಪನ್ ಎಂಕೆ ಗೊತ್ತು. ಬ್ಯಾಕ್ ಪ್ಲೇನ್ ಇಂಚ ಬ್ಯಾಕ್ ಪ್ಲೇನ್ ಉಂಡು, ಫ್ರಂಟ್ ಇದು ವರ್ಕ್ ಇದೆ ಇದೇ ಮುಟ್ಟ ವರ್ಕ್ ಬರ್ತದೆ. ಓಕೆನಾ 250. ಒಂಜಿ ಫೇವ್ರೇಟ್ ಬ್ಲ್ಯಾಕ್ ಆಲ್ವೇಸ್ ಬ್ಲ್ಯಾಕ್ ನಿಂದು ಚೂರು ತೆಲುಪುಲ ಉಂಡುದೆ ಬೊಕ್ಕಂದೆ ಇಂಚ ಎಂಬ್ರಾಯ್ಡರಿ ಡಿಸೈನ್ ಬೈದು. ಸೊ ಬ್ಯಾಕ್ ಇಡ್ಲ ಅದೇ ಫ್ಲವರ್ಸ್ 250 ಇಂಚ ಫ್ಲವರ್ಸ್ 250. ಓಕೆನಾ ಓಕೆ. ಲೆಂತ್ ಉಂಡು ತಿರ್ತು ಮಸ್ತ್ ಲೆಂತ್ ಉಂಡು ಕಾರ್ತಿಗೋಸ್ಕರ ಕಂತೀನಿ ಏನನ್ನ
ಏನೋ ನಾನು ಜಿಂಜಾಲ್ ಇನ್ನೊಂದು ಸೈಜ್ ನಿನ್ನ ಹಾ ಎಲ್ಲಿ ಸೈಜ್ ನಿಕ್ ಎಸ್ ಎಸ್ ಪಾಡಿ ನಿಕ್ಕೊಂದು ಕಂತೀನಿ ನಾನು ಅಲೆಗೊಂದು ಕಂತೀನಿ ಅಂತಿಲ್ಲವರೆಗೂ ಸೈಜ್ ತುಪ್ಪ ನಾಲ್ಕು ಜುಬನ್ ಒಂದಿರಲ್ಲ ನಾಳೆ ಜಿಂಜಾಲಿ ಒಂದಿಲ್ಲ ಏನಾದ್ರು ತುಪ್ಪ ಸೈಜ್ ತುಪ್ಪ ಸೀರಿಯಸ್ಲಿ ಕಲರ್ ಲೈಕ್ ಉಂಟದ ಅಲ್ಲಿಗೆ ಸೈಜ್ ಚೂರು ಮಲ್ಲಾಪುನ್ ಯಾಂಪ್ ಅನ್ಪುನಿ ಫಿಟ್ ಕುಲ್ಲುದಿ ತೋಜದೆ ಯಾಂಪ್ ಅನ್ಪುನಿ ಫಿಟ್ಟಿಂಗ್ ಮಂತ್ ಪಾಡಾಡಂದ್ರೆ ಅದು ಫಿಟ್ಟಿಂಗ್ ಹೋಗ್ ಬಂತನಲ್ಲ ಫಿಟ್ಟಿಂಗ್ ಪಾಡಲ್ಯಾ ನೀರ್ ಪಾಡ್ಲೆ ಎಂಕ್ ಬರ್ಚಿ ನಿಕ್ಕನ್ ಕಂತಿ ನಾವು ಓಕೆ ನಾ ಅಂದೆಂದು ಶೋಕ್ ಉಂಡದು ಶೋಕ್ ತೋಜುಂಡದು ಅದು ವಿಜಿ ಕಲರ್ ಲೈಕ್ ಉಂಡದು ಓಕೆ ಫೈನಲ್ ಆದ ಜ್ಯುವೆಲರಿ ಕನದಿನ ನಿಕ್ಲಿಗೆ ತೋಷ್ಪಾಯರ್ ಉಂಟು ಸೊ ಫಸ್ಟ್ಗೆ ನಮ್ಮ ಒಂದು ಬ್ರೈಡಲ್ ರೆಂಟಲ್ ಜ್ಯುವೆಲರಿದ ಬಿಸ್ನೆಸ್ ಉಂಡತೆ ಅದಕ್ಕೋಸ್ಕರ ಜ್ಯುವೆಲರಿ ಕಲೆಕ್ಷನ್ಸ್ ಮತ್ತು ಮಂತೊಂದುಲ್ಲ ನಮ್ಮ ದುಂಬುದ ವಿಡಿಯೋ ನಾನು ಪಾಡ್ದಿತ್ತೆ ನಮ್ಮ ಓ ಮತ್ತು ರೆಂಟಲ್ ಕೊರ್ಪುನ ಜ್ಯುವೆಲರಿ ಉಂಡು ಪಂದು ಅಂಚಾದಿಂದ ಕೆಲವು ಕಲೆಕ್ಷನ್ಸ್ ಇತ್ತುಜಿ ಅಂಚ ಇನಿ ಪೋದು ಅಂತ ಐಟಮ್ಸ್ ಕನತೆಯಾನು ಫಸ್ಟ್ಗೆ ನಮ್ಮ ಮದಿಮಲ್ಲಕ್ಲೆಗ್ ಕೈತ ಒಂಕಿ ಪಾಡ್ವೇರದು ಅವೇನು ಕನತ್ತೆ ಅದು ರಡ್ಡು ಸೆಟ್ ಬೈದದು ಯಾನದ ರೇಟ್ ಪನ್ನರ ಆಪುಜಿ ದಯಪಂಡ ನಮ್ಮಂದು ರೆಂಟ್ ಕೊರ್ಪುನತೆ ಅಂಚ ಅದು ನಾನು ರೇಟ್ ಪನ್ನೊಂದಿಜ್ಜಿ ಬಟ್ ಎಡ್ಡ ರೇಟೆಡ್ ಎಂಕ್ ತಿಕ್ಕದಂಡು ತೂಲೆ ಇದು ರಡ್ಡು ಸೆಟ್ ಒಟ್ಟಿಗೆ ತಿಕ್ಕದಂಡು ರಡ್ಡು ಒಂಜೇ ಲಕ್ಕದ ಓಕೆನಾ ನೆಕ್ಸ್ಟ್ ಐ ನಿಕ್ಕದಿಲ್ಲದಂತೆ ನೇ ಮುಂದಲೆ ಇಂದು ಮುಂದಲೆ ಹೆವಿ ಉಂಟು ಮುಂದಲೆ ತುಲೆ ಮಸ್ತ್ ಶೋಕ್ ಉಂಡು ಲಕ್ಷ್ಮೀನ ಒಂದು ಮೂರ್ತಿ ಬತ್ತದು ಇಂದೇ ಸೆಕೆಂಡ್ ಇಂದು ಮುಂದಲದೆ ತೊಂದೆ ಮಸ್ತ್ ಶೋಕ್ ಉಂಡದೆ ಮದಿಮಲ್ಲಕ್ಲೆಗ್ ದತ್ತು ಏರಿಗಿಲ್ಲ ಮಸ್ತ್ ಅದೇ ಶೋಕ್ ಉಂಡು ಒಂದು ರೆಡ್ನೆತ್ತ ಮುಂದಲೆ ಒಂದು ತುಲೆ ಇನ್ನು ಆಕ್ಚುಲಿ ವೈಟ್ ಆ್ಯಂಡ್ ಗ್ರೀನ್ ಕಲರ್ ಸ್ಟೋನ್ ಬರ್ತದೆ ಕ್ಯೂಟ್ ಉಂಟದು ಮಸ್ತ್ ಶೋಕ್ ಉಂಡು ಮಸ್ತ್ ಹೆವಿ ಲೈಜಿ ಮಸ್ತ್ ಇಂದ ಆಕ್ಚುಲಿ ನಿಕ್ಲೆಗ್ ದುನ್ನ ಇಜ್ಜಿ ಇಂದು ನಿಕ್ಲೆ ತೂನಗ ಹೆವಿ ತೋಜುಂಡು ಬಟ್ ಮಸ್ತ್ ಲೈಟ್ ವೇಟ್ ಆದುಂಡು ಬೊಕ್ಕ ಮಲ್ಲ ಲೈಜಿ ಎಲ್ಲಿ ಲೈಜಿ ನಾರ್ಮಲ್ ಮೀಡಿಯಂ ಸೈಜ್ ಉಂಡು ನಾನು ಇದು ಮಾತದೆ ತೊಂದರೆ ಮುಂದಲೆ ಎಂಕಿತ್ತೆ ನೀರು ಪೋಯಿನಿ 3 ಗಂಟೆಗೆ ಏಪ ಹೀತದ ಸಂದರ್ಭ ಗೊತ್ತಿಸಿ ಅಂಡ್ ಫೈನಲ್ ಆದ್ರೆ ಕ್ಯೂಟೆಸ್ಟ್ ಲಾಸ್ಟ್ ದ ಮುಂದಲೆ ಸೊ ನಮ್ಮ 4 ಮುಂದಲೆ ಕಲೆಕ್ಷನ್ಸ್ ಆಂಡ್ ನೆಟ್ಲ ಇನ್ನ ಸ್ಟೋನ್ ಮಾತ ಬೈದನ ಅಲ್ಲ ಎಂದೆಟ್ ಮಿತ್ತಲ ಸ್ಟೋನ್ ಉಂಡು ತುಲೆ ನೆಟಲ ಸ್ಟೋನ್ ಉಂಡು ಎಂಕ್ ನನಲ ಜುಮ್ಕಿ ಬೋರ್ಡ್ ಇತ್ತಡು ಬಟ್ ಎಂಕ್ ಏತ್ ಶಾಪ್ ನಾಂಡಲ ಎಂಕ್ ಜುಮ್ಕಿ ಅದು ಇಷ್ಟ ಆಯ್ಜಿ ಐಕೆ ಅನ್ ಗುಡ್ಡು ಬತ್ತೆ ತೂಕ ನಾನು ಬೈಟ್ಲ ತಿಕ್ಕುಂಡ ಪಂಡದು ಸೊ ಫೈನಲ್ ಆದ ಯಾನ್ ಶಾಪಿಂಗ್ ಮಂತಿನ ಕಲೆಕ್ಷನ್ಸ್ ಮಾತ ನಿಕ್ಕಲು ತೂದಿಪ್ಪರ್ ದಾದನ ಒಂಜಿ ಪ್ರಯತ್ನ ಮನ್ಪುಗಾದು ಹಿದರ್ದ ಸಪೋರ್ಟ್ ಬೋರ್ಡು ಸಪೋರ್ಟ್ ಮನ್ಪುಲರೆ ಓಕೆ ನಿಕ್ಕಲ್ ಯಾನ್ ಮಂತಿನ ಶಾಪಿಂಗ್ ದ ಕಲೆಕ್ಷನ್ಸ್ ಮಾತ ನಿಕ್ ತೂದಿಪ್ಪರು ಸೊ ಎಂಚಾಂಡು ಪಲ್ಲೆ ನಿಕ್ಕಲ್ ಸಪೋರ್ಟ್ ಮಂತರ್ಡ ನನ್ನಲ್ಲ ಆತ ನಮ್ಮ ಶಾಪಿಂಗ್ ಮನ್ಪುಗ ವೆರೈಟಿ ಕಲೆಕ್ಷನ್ಸ್ ಮನ್ಪುಗ ಈ ಸಲ ನಾನು ಒಂತ ಕಲೆಕ್ಷನ್ಸ್ ಬಂದಿನಿ ಬಟ್ ಲಾಸ್ಟ್ ಟೈಮ್ ಹೋಗಿದ್ದದೆ ಮಲ್ಲೇಶ್ವರಂ ಕಪ್ಪ ಮಸ್ತ್ ಕನದಿದ್ದ ಬಟ್ ಅವೇ ನಿಕ್ಲೆಗ್ ರಿವ್ಯೂ ಕೊರ ಆಯ್ಜಿ ಬಟ್ ಮಲ್ಲೇಜಿ ತೂಕ ನಿಕ್ಕಲ್ ಸಪೋರ್ಟ್ ಇಂಚೆನೆ ನಿಕ್ಕಲ್ ಸಪೋರ್ಟ್ ಮಂತರ್ಡ ನನ್ನಲ್ಲ ಆತ ಎಂಕಲ್ ಶಾಪಿಂಗ್ ಮಂತದ ವಿಡಿಯೋಸ್ ಮಾತ ಪಾಡುವ ಪನೊಂದು ಇನ್ನಿತ ಬ್ಲಾಗ್ ನಡೆ ಮುಗಿತೊಂದಿಲ್ಲ ನಿಕ್ಲೆಗೆ ಇನ್ನಿತ ಬ್ಲಾಗ್ ಇಷ್ಟ ಆಗಿತ್ತಲ್ಲ ಲೈಕ್ ಮಂತ್ಲೆ ಕಮೆಂಟ್ ಮಂತ್ಲೆ ಶೇರ್ ಮಂತ್ಲೆ ಅಂಚನೆ ನಮ್ಮ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಆಗ್ತಿದ್ದಾರೆ ಸಬ್ಸ್ಕ್ರೈಬ್ ಆಲೆ ಅಂಚನೆ ಇನ್ಸ್ಟಾಗ್ರಾಮ್ ಲೈಫ್ ಆಫ್ ತುಳುವಸ್ ಪನ್ಪುನ ಪೇಜ್ ಉಂಡು ಮಾತೆಲ್ಲ ಫಾಲೋ ಮಂತ್ಲೆ ಪನೊಂದು ಇನ್ನಿತ ಬ್ಲಾಗ್ ನಡೆ ಮುಗಿತೊಂದಿಲ್ಲ ಮಾತೆಲ್ಲ ಗುಡ್ ನೈಟ್ ಬಾಯ್ ಬಾಯ್ ಗುಡ್ ನೈಟ್ ಬೈ ಬೈ